ಆಡದ ರಂಗದ ಆಟ ತುಳುವೇರೆ ಸಂಸ್ಕೃತಿ ಸಾರುನ ಆಟ ಹಿರಿಯರೆ ಕಾಲೋದ ಜಲ್ಸದ ಆಟ ಕೋರಿಲೆ ಕಾರಿಗ ಬಾಳನ್ನು ಕಡದು ಮೊಟ್ಟುನ ಕುಟ್ಟುನ ಪೋರ್ಸುದ ಆಟ ಗೆಂದಿಂಡ ದುಡ್ಡುದ ಬರ್ಸೋದ ಆಟ ಸೋತುಂಡ ಕಲ್ಪೋಲಿ ತೋಸುತ್ತ ಪಾಠ ಸೋತಿನ ಕೋರಿಗ ಬಿಸಿಲೆಡೆ ಆಟ ಈ ಆಟಡುಂಡು ವರ್ಷೋದ ಪಗೆತ ಸಾಧನೆ ಈ ಸೋಲು ಗೇಲು ಗಾದೆ ಮಾತ ಬಾಲು ಕೂಟುನೆ ಗೊಬ್ಬೆರೆ ಬರ್ಪಿನ ದಂಡು ತುಲೆ ತಾಂಟೆರೆ ಬರ್ಪಿನ ಪೋರ್ಸು ತುಲೆ ಮೂರು ದಶಟ್ರೆನ ಕೋರಿಲೆ ತುಲೆ ಕ್ಯಾಂಪಣ್ಣ ಭಂಡಾರಿ ಮೀಸೆದ ಮಿತ್ತು ಕೈನು ದೀದ್ ಬರ್ಪಿನ ತುಲೆ ರಾಮಣ್ಣ ಗೌಡ್ರೆ ಕೋರಿದ ಗತ್ತು ತೂದು ಕೆಲೆಪಿ ಸ್ಟೈಲ್ನ ತುಲೆ ಪುಂಜೆರೆ ಪುಂಜೆ ಸೊಕ್ಕುನ ತುಲೆ ಈ ಏರ್ಕೊಂದು ಬರ್ಪಿ ಪೋರ್ಸು ತುಂಡ ಏರು ಗೆಂದ್ವೇರ ಆ ಕೂರ್ಕೊಂದು ಗುಂತಿ ಭಟ್ರೆನ ಕೋರಿಗು ಗುಂಡು ಗ್ರಾಚಾರ ಕೋರಿ ಕಟ್ಟ ಲಾಚಾರ ಕೋರಿಗ ಕಟ್ಟೇರ ಚಟ್ಟ ಭಟ್ರೇನ ಕೋರಿ ಸಾವುಗು ಮುಟ್ಟ ಗಾಳಿನ ಪಾಡ್ಯರು ಪೋದು ಕಿಟ್ಟ ಪಾಡೊಂದು ಬುಲ್ಲೇರು ಸೂಜಿಡು ಕಟ್ಟ ಕೈಕಾರು ಹಾಕೊಂಡು ಅವು ಕಾಡೆ ಮುಟ್ಟ ನರಲುನ ತೂದು ಭಟ್ರೆಗ ದುಃಖ ಏರ್ಕದು ಬತ್ತುಂಡು ಕಂಟೇಲು ಮುಟ್ಟ ಭಟ್ರೆಗ ದಾಯೆಗೋ ಕೋರಿದ ಕಟ್ಟಯ ಈ ಆಟಡುಂಡು ವಂಸೋದ ಪಗೆತ ಕಥೆ ಈ ಕೋರಿಲೆಗ ಬಿಸಿಲೇದ ಪುಗೆತ ಕಥೆ